ಹಾಯ್ ಮಾತೆರೆಗಳ ವೆಲ್ಕಮ್ ದ ಚಾನಲ್. ಮಾತೆರ್ಲ ಎಂಚಲ್ಲ ಮಾತೆರ್ಲ ಸೌಖ್ಯ ನಿಲ್ವೆ ಬಗ್ಗೆ ಎಂಚಿನ ಬಂಡ ಐತೆ ಬೈ ಆತಿದೆ ಆಜಿ ಗಂಟೆ ಅಂದು ತೋಜನದೆ ಆಜಿ ಗಂಟೆ ಅಂದೆ ಆಜಿ ಗಂಟೆಗೆ ನಾನು ಕೈಪ್ ಮಾತಂದ್ರೆ ಏನ ಕೈಪ್ ಅಂಡ ಕೋರಿದ ಸುಕ್ಕ ಮೊದಲೇ ಕೋರಿ ಬೀಯೊಂದು ಮೊದಲೇ ಕೋರಿದ ಸುಕ್ಕ ಮಾತನು ಇಂಕೊಂದು ಪಾಡ್ರೆ ಹೋಯ್ತು ರೆಸಿಪಿ ಸುಮಾರು ಎಂದ ಟ್ರೈಪಾಡ್ ಇಲ್ಲಡು ಅಂಚಾದ ಇಂಕ ಹೂ ರೆಸಿಪಿ ಬರುತ್ತೆ ಮಂತುನಲ್ಲ ಪಾಡ್ರೆ ದೇವನ ಮೊಬೈಲ್ ಪತ್ತೊಂದು ಹೋಗಿ ಜನ ಇದ್ದೀರಿ ಎಲ್ಲ ಜೋಕುಳ ಪಂಡ ಜೋಕುಳ ಪಂಡ ಎಲ್ಲ ಒಂಜಿ ಜನ ತುಯಡ ಜೋಕುಲು ಗೊಬ್ಬುಲ ಲಕೊಂದು ಅರ್ಧೊಡೆ ಕುಸಿದ ಉಪ್ಪು ಹಾಕಿ ಬಕ ಎಂಕ ದಾಲ ಮಾಡ್ಪಲ್ಲ ಬಕ ದಾಲ ರೆಸಿಪಿ ಮಾಡ್ತಾರೆ ಇಂಚ ಪತ್ತೊಂದು ಏಚು ಅನ್ಪಲ್ಲ ಅಂಚದ ಇಂಕ ದಾಲ ಮಾಡ್ಪಲ್ಲ ಇಲ್ಲ ಪೋನೋಟ ಮರ ನೀ ಪೋತೆ ಅಂದ ರಡ್ಡ ದಿನ ಪೋದು ಬತ್ತೆ ಅಂದೆ ಆ ಪಿರ ಬತ್ತಿಂದ ಹಾಕೊಂಡ ಇಂಕ ಬರಕ್ಕೆ ರಂಗ ಪೂಜೆ ಕೂಡ ಇತ್ತು ಅವೇ ಸುಮಾರು ಈತು ಕೊಡ್ದಿತ್ತೆ ರಂಗ ಪೂಜೆದ ಅಂಚ ರಂಗ ಪೂಜೆ ಇತ್ತು ಕೂಡ ಪೋದ್ ಕೂಡ ಬರಡ ಕಂತಿ ಅನ್ನ ಇಂಚದ ನೂಲೆಲ್ಲ ಏನಿತ್ತೆ ಕೂಡ ಪೋದ್ ಮರ ಅಂಚನೆ ಪೋದ್ ಬತ್ತಿ ಅಂಚನೆ ಮತ್ತೊಂದಿಲ್ಲ ಏನಿತ್ತೆ ಇದೆ ಬಕ ಏನ ಬಂಡ ನನ್ನ ಐತೆ ಐತರದ ಅನಿಪೋಪಿನ ಐತರದ ಅನಿಪೋಯಿನ ಬಕ ಉಳ್ಕೊಂಡೆ ಅಂಚ ಐತ ಕೋಲ್ದ ಸುಖ ಹಾಕು ಬೊಕ್ಕ ರಂಗ ಪೂಜೆ ಇಂಕ ಗೊತ್ತಜ್ಜಿ ಯಾನ್ ಬರೆಪಾದ ಇತ್ತಿತ್ತೆ ಅನ್ನ ಬರೆಪಾದ ಒಂದು ವರ್ಷ ಆತಂದು ದುನ್ನಾನಿ ಎಂಕ್ಲು ಮಲ್ಪೆವರೆಗೆ ಒಂದು ರೆಡಿ ಆಗಿತ್ತ ಅದೇ ರಪಕ್ಕ ಫೋನ್ ಬರ್ತಲ್ಲ ಕಣ ಒಂದು ಕಟೀಲು ಒಂದು ದೇವಸ್ಥಾನ ರಂಗ ಪೂಜೆ ಕೊರ್ಪಾರ ರಂಗ ಪೂಜೆ ನಿಕಲ್ನ ಬೈತಂದ್ರೆ ಕೊರ್ಪಾರ ನೈಚಾದ ಕೊರ್ಪ ಪಂಡ ಆಯ್ತ ವೀಡಿಯೋಸ್ ಕೂಡ ಪಾಡ್ಬೇನ ತೂಲೆ ಅನ್ನ ಪಂಡ ಸ್ಟಾರ್ಟಿಂಗ್ ತಾನೇ ಪಾಡ್ದು ಜನ ದೇವಸ್ಥಾನ ಹೋದುದು ಬತ್ತಿನೇ ಪಡ್ಲಿ ದೇವಸ್ಥಾನ ಪೋಯ್ನೆ ಪಂಡ ಅಲ್ಪ ಪುರ ಆಟ ಪುರ ಇತ್ತದು ఒక దేవర నల్పద పుర నికలి గొత్తు నల్పద పుర దాల వీడియోస్ పుర దాల దెప్పని ఉట్పుచేర అంచ ಒಂಚೂರು ಪಿದಾಯದ ದೇವರನ ಪುರ ದೇದಾನ ಅಂಚ ಪಿದಾಯದಲ್ಲಿ ಒಂಚೂರು ದೇವರನ ಪುರ ಅವೇ ಪಕ್ಕ ಬೊಕ ಏನ ಬಂಡ ಬೊಕ ದೇವರನ ನಲ್ಪದ ಪೂಜೆದ ಪುರ ದಾಲ వీడియోస్ పుర దాల దెప్పన మొబైల్ ఇంచ పత్తర నుంచి ಪಿದಾಯ ಸೈಡ್ ಉಲ್ಲ ಸೈಡ್ పోయినట్లే పుర ఆ ఛానల్ ఏన ಒಂಚೂರು దెತ್ತಾను ಅದಕ್ಕ ఒక పొడిగా నేర్పేరు మస్తు నేర్పేరు ఒక పండాలి పల్ బోర్డు కూడా పాడతారు మొబైల్ కూడా యూజ్ మన ముందు ಫೋಟೋ ಪುರ ದೆಪ್ಪರೆ ವಿಡಿಯೋ ಪುರ ದೆಪ್ಪರೆ ಹಂಗೆ ಅನ್ಸದು ಅವ್ರು ಎತ್ತಿನ ಪಾಲಿ ಸೋಡಾಪು ನಮ್ಮ ಪುರ ದೆಪ್ಪರೆ ಆಗಿದೆ ಯಾಕಂದ್ರೆ ನೀರ್ದು ಬಕಾಗಲಿ ಬೊಕ್ಕ ಗರ್ವ ಆಗ್ಬೋದು ಯಾರು ಎತ್ತಿನ ಎಣ್ಣೆ ಎದುಟೇ ಸುಮಾರು ಜನಕ್ಕೆ ನೆರ್ದಿತ್ತೇರು ಇತ್ತೆತ್ತು ಅಂಚೆ ಸಮಯ ದುಂಪುರ ಮಸ್ತ್ ಜನ ಕೆಲವರು ಮೊಬೈಲ್ ಹೋಯ್ತಿಗೆ ತಂದಿರು ಯಾಕಂದ್ರೆ ಅಕ್ಳು ಕೆಲವರು ಓದಿದಿಪ್ಪೇರು ಆಂಡಲ್ ಅಕ್ಳು ಅಂತಾರೆ ಚಬ್ಬಿಡು ಅಂಚ ದಾಲ ಆಪುಜಿ ಎಂಕ್ಲೆ ಮಲ್ಲ ಜನ ಕಂಡು ಕೆಲವರು ದೇವರನ್ನ ಗುಂಡದ ಪೂರ ವೀಡಿಯೋ ದೆಪ್ಪರಿಗೆ ಹೋಗ್ತೀನಿ ಅಂಚ ಕೆಲವರು ಮೊಬೈಲ್ ಹೋಯ್ದೆ ತಂದಿರು ಅದು ಗರ್ವ ಇದ್ರಕ್ಲಿ ಅಂಚನೆ ಯಾನು ಒಂದದೆತ್ತೆ ಆಂಡ ಒಂದದೆತ್ತೆ ಅದೇ ಯಾವ ಬಂದು ಬೊಕ್ಕ ಆಂಡು ಹಿಂಗೆ ಬೊಕ್ಕ ಸಮಾಜ ಬೊಕ್ಕ ಅಂಚನೆ ದೇವರನ್ನ ಒಂದು ಪುರ ದೇವರನ್ನ ದಾದ ಪುರ ಪ್ರಸಾದ ಕೊಡ್ತೀವಿ ರಂಗ ಪೂಜೆಗೆ ಅಂಚ ಪೂರ ಯಾನು ನಿಕಲಿಗೆ ತೋಜಾವೇನು ಬೊಕ್ಕ ಶೋಕದ ಸೀರೆ ತೆಗೆದು ನಿಂಕು ಅವಳ ಭಾರಿ ಶೋಕ ಇರ್ತದೆ ಅಂಚ ಅಂಡ್ ಒಂದು ನೆತ್ತೊಟ್ಟಿಗೆ ರಂಗ ಪೂಜೆದ ಪಾಡ್ವೆ ಅಂತೂಲೆ ಗಡಿ ಮಾಡೋದಿಲ್ಲ ಪಾಡ್ವೆನ ಅಂಚ ಅದು ಈತೆ ತುಲೆ ಆಗಿದೆ ಅದು ಗಂಟೆ ಜಾನ ಪೂರ ನನ್ನ ಫ್ರೆಶ್ ನೀರು ಬೀಯುಡು ಕೈ ಪುರ ಅವರು ಕೈ ಹೋಗು ಬೇಯೊಂದು ಭಾರಿ ನರಡುಂಡು ದೆಕ್ಕರಂಡು ಅಂಚದು ಅಪುರ ಆದ್ರೆ ಇಂಥ ಬೇಲೆ ಫಿನಿಶ್ ಆಗ್ಬೇಕು ಉಂಪಿ ಭಾರಿ ಸೆಕೆ ಪಂಡ ಭಾರಿ ಸೆಕೆ ನೀರ್ದಲ್ಲೈತೆ ಪ್ರಾಬ್ಲಮ್ ಇದು ನೀರ್ದಲ್ಲಿ ಇಜ್ಜಿ ಇದು ನೀರಿಜ್ಜಿ ಮುನ್ಸಿಪಾಲಿಟಿದ ನೀರು ಬರ್ತೀನಿ ಅಂಚದು ಪೂರ ಜಿಂಜಾಟಿ ಓಡಕ್ಕೆ ಅರ್ಜಿನ ಪೂರ ನೀರು ಬರ್ತೀನಿ ಅಂಚದು ಬೊಕ್ಕ ಇಂಚಿನ ಪಂಡ ಬೊಕ್ಕದಾದ ಪಂಡ ಮಸ್ತ್ ಸೆಕೆ ಪಂಡ ಗೊತ್ತಾಗ್ಲು ಫುಲ್ ಅಂಟ ಏತು ಮುಂದೆಕ್ಕಡಲ್ಲ ಯಾವಚಿ ಒಡೆ ಪೋಪಿನಲ್ಲ ಮುಚ್ಚಂದಾಗ್ಲು ಅಂಚ ಪುರ ಮಸ್ತ್ ವೀಡಿಯೋಸ್ಲ ಮಸ್ತ್ ಉಂಡು ಪಾಡ್ಯಾರ ಈಗ ಏನಾದ ಪ್ರಾಬ್ಲಮ್ ಆದ ಒಳ್ಳೆ ಮೊಬೈಲ್ ಒಂದು 2 ದಿನ ಕೈ ಕೊಡು ಅಂಚದು ವೀಡಿಯೋಸ್ ಮಲ್ದಿನ ಸುಮಾರು ಅಂಚೆಲಿ ಪೆಂಡಿಂಗ್ ಉಂಟು ಬೊಕ್ಕ ಮಾತಾಡ್ದು ಕಟೀಲ್ದ ಜಾತ್ರೆ ಇದಲ್ಲ ಸಸಿಕಲ್ದೆಲ್ಲ ಉಂಟು ಅವಳ ಪಾಡ್ದು ಜನ ಪ್ಲೀಸ್ ನಾನು ಏನು ನಾನು ಇದೆ ಪಾಡ್ವೇನಲ್ಲ ವೀಡಿಯೋಸ್ ಪೂರ ಅವೇನು ಪ್ಲೀಸ್ ತೂಳೆ ಅಂತ ನೆರೋಚಿ ಇಂಕ ದೇವಪಂಡ ಯಾನು ಮಸ್ತ್ ಮಾಡಿ ಕಟೀಲ ಜಾತ್ರೆ ಅದು 1 ತಿಂಗಳು 9 ದಿನದಾನೆ ಆಯ್ತು ಒಟ್ಟಿಗೆ ಸಸಿ ಇತ್ತಂದಲ್ಲ ತುಳೆ ಬಂದಿಗೆ ಅವಳ ರಂಗ ಪೂಜೆದ ಮಸ್ತ್ ಬರ್ಬೇಕು ಕಟೀಲ ಜಾತ್ರೆ ಅದನ್ನ ಅದನ್ನ ಸಸಿ ಇತ್ತದಲ್ಲ ಒಟ್ಟಿಗೆ ಮತ್ತೆ ಪಾಡ್ವೆ ಅದ ಪ್ಲೀಸ್ ತೂಳೆ ದೇವಪಂಡ ಏನು ಮೊಬೈಲ್ ಅದು ಸಮಯತ್ತು ಡಿಸ್ಪ್ಲೇ ಅದು ಕೈ ಜಾಗ ಅಂತ ಒಂದು ಪ್ರಾಬ್ಲಮ್ ಆದಿತ್ತು ಮೊಬೈಲ್ ಅಂಚ ಅದು ಮೂರು ಅಂತ ದಾಲ ಅನ್ಸುಜಿ ఒక ನೆತ್ತ ವೀಡಿಯೋಸ್ ನಾವು ನೆಟ್ಟೆ ಬೇರೆ ಮೊಬೈಲ್ ಪಾಡಲ್ಲ ಅನ್ಸುಜಿ ಅಂಚ ಅದು ಹೆಂಗ ಪ್ಲೀಸ್ ನಿಕ್ ಒಂದು ಸಪೋರ್ಟ್ ಮಾಡ್ತಿಲ್ಲ ಮಾತೆಲ್ಲ ಅಂಚನೆ ಇದೆ ನಾನು ರಂಗ ಪೂಜೆದ ಏನಪುರ ಆತನ ಬಂದು ಏನಪ್ಪ ಪ್ರಸಾದ ಬರೆಯ ಬಂದು ತೊಟ್ಟಿಗೆ ನಿಗಲಿ ತೋಜ ಪ್ಲೀಸ್ ತುಲೆ ಮಾತೆಲ್ಲ ಅಂಚನೆ ಚಾನಲ್ ಸಪೋರ್ಟ್ ಮಾಡ್ತಿಲ್ಲ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಯಾಕೆ ನಂಗೆ ಪುನಃ ನಿಮಗೆ ದಾಲ ಮತ್ತೊಂದು ಜಾಗ ಬರ್ತೀನಿ ನಾನು ಮಾತೆಲ್ಲ ತುಲೆ ಸಪೋರ್ಟ್ ಮಾಡ್ತೀನಿ ನಿಗಲ್ ತೋರಿ ನಾನು
ಹಾಯ್ ಮಾತಾರೆಗ್ಲ ಇತ್ತೆ ಎಂಕಲು ರಂಗ ಪೂಜೆ ಕಟೀಲು ಇತ್ತೆ ಬತ್ತಿನ ಮಾತ್ರ ಗಂಟೆ ವರ್ಮ ಗಂಟೆ ಆಂಡು ರಂಗ ಪೂಜೆ ಪೂರ ಆಂಡು ರಂಗ ಪೂಜೆ ಪ್ರಸಾದ ಪೂರ ಮುಂದೆ ಇತ್ತೇನೆ ಕಂದು ಅಲ್ಲೇ ಪ್ರಸಾದ ಇದು ಪೂರ ದೇವರನ ಪ್ರಸಾದನೇ ರಡ್ಡು ಚೀರೋಡು ದಿಕ್ಕುಂಡು ಒಂಜೆಟು ಒಂಜಿ ಈ ಚೀರೋಡು ನೆಟ್ಟು ಫುಲ್ಲು ಮೂಡೆ ಕೊರ್ಪಿರು ಅವೆರದೊಕ್ಕ ನೆಟ್ಟು ಅಂಡುಕಾಯಿ ಸೀರೆ ಸರಿ ಅಂಡುಕಾಯಿ ಆಯ್ತೊಕ್ಕ ಸೀರೆ ಕುಡಂಚಿರೋಡು ಸೀರೆ ಬೊಕ್ಕ ಅಭಿಷೇಕ ಮಲ್ದಿನ ಪಂಚಾಮೃತ ಅಭಿಷೇಕ ಅವು ಪೂರ ಹೋಗ್ತೇರು ಮಸ್ತ್ ಸೆಕೆ ಪಾತೆರೆಲ್ಲ ಒಂದಿಜ್ಜಿ ಐಟ ಪೂರ ಏನ ಪೂರ ನಿಕ್ಲೆಗೆ ತೋಜವೆ ಏನ ಪೂರ ಉಂಡು ಸೀರೆ ಎಂಚ ಉಂಡು ಅಂತಿದ್ದೆ ನಿಕ್ಲೆ ತೋಜವೆ ತುಲೆ ಒಂದು ರಂಗ ಪೂಜೆದೊಂದು ಪ್ರಸಾದ ಒಂದು ಈತ್ ಮೂತಲೆ ಈತ್ ನೆಟ್ಟು ಫುಲ್ಲು ಮೂಡೆನೇ ಉಂಟು ತುಲೆ ಫುಲ್ಲು ಮೂಡೆ ಫುಲ್ಲು ಮೂಡೆನೆ ನೆಟ್ಟು ಅಂಡುಕಾಯಿ ಪರಂದುಂಡು ಪರಂದುಂಡು ಆಯ್ದಕ್ಕ ತೀರ್ಥ ಅತ್ತ ಅಂಡುಕಾಯಿ ಆಯ್ದಕ್ಕ ಬಚ್ಚಿರೆ ಬಜ್ಜಿ ಬೊಕ್ಕ ಒಂದು ಪಂಚಾಮೃತ ಅಭಿಷೇಕ ತೋಜುಡುಂದು ಅಲ್ಲೇ ಮೂರ್ದುಲ ತ್ರಿಮಧುರ ಪ್ರಸಾದ ಒಂದು ಅದಕ್ಕೆ ಮಲ್ಲಿಗೆ ಫುಲ್ಲು ಮಲ್ಲಿಗೆ ಕೊರ್ಪೆ ಮಸ್ತ್ ಬೊಕ್ಕ ಒಂದು ಎಡ್ಡೆ ಸೀರೆ ಕೊರ್ಪಿರ್ದಿಲ್ಲ ಒಂದು ಭಾರಿ ಶೋಕುನ ಸೀರೆ ಬೊಕ್ಕ ಕುಂಕುಮಾರ್ಚನೆದ ಒಂಜಿ ಪ್ರಸಾದ ಹಾಕ್ಕೊಂಡು ಈತ ರಂಗ ಪೂಜೆದೊಂದು ಪ್ರಸಾದ ತುಯ್ಯಾರೈತೆ ಆತ ಪ್ರಸಾದ ತಿಕ್ಕೊಂಡು ಮೂಡೆ ಮಾತ್ರ ಮಸ್ತ್ ಇಪ್ಪುಂಡು ಮನದಂಚ ಕವ್ವೇ ಅವನು ಮೂಡೆ ಆತಿಪ್ಪುಂಡು ಮಸ್ತ್ ಉಪ್ಪುಂಡು ಅಂಚ ಇಲ್ಲಿತ್ತೆ ಪೋದರ್ಪ ನಾನು ಪೋದ್ ಬತ್ತ ಇಂಕುಲು ನಾನು ಇತ್ತೆ ನಾನು ಜಪ್ಪು ನಾನು ನೆಕ್ಸ್ಟ್ ಬ್ಲಾಗ್ ಒಂದೇನು ಕಂಟಿನ್ಯೂ ಅಲ್ಪೇನು ಅಂಚನೆ ಮಾತಾಡಲ್ಲ ಗುಡ್ ನೈಟ್ ಬಾಯ್